sama batir udah batir ಮೀನು ತುಕ ಮೀನುಂಡು ಎತ್ತಲ ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ತೋಟಕ್ಕೆ ಬೈದ ಬಜ್ಜಿ ಪಿಜ್ಜರೆ ఒక ತಾರೈ ಪಿಜ್ಜರೆ ಬಜ್ಜೆದ ಬಗ್ಗೆ ಪುರ ಇತಿಹಾಸ ಹೋಗಿ ಮಲ್ಲ ಗೋನಿ ಪತ್ತಂ ಪಿದಾರ್ದೋಲ್ ಏತು ತಾರಾಯಿ ನಾಡುವಲ್ ತುಕ ಹಣ್ಣೆಲ್ಲವೇ ಇದೆ ಅಯ್ಯೇ ಅವಳು ಬಜ್ಜಿ ಬಿಜ್ಜು ಅಂದಿರಲಿ ಅಂಕಲ್ ತಾರಾಯಿ ಬಿಜ್ಜು ನಾಯಿ ಬಜ್ಜಿ ಬಿಜ್ಜು ಒಳ್ಳೆ ತೋಟಡ್ ಬಲ್ಲೆ ಅದು ಪೋತುಂಟು ಕೆತ್ತರ ಜನ ಬೈಜೇರು ಟಿಕೆಟ್ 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 ಪೈ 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 ದಮ್ ಪೈ ಹೋಗು ದೂರ ನೀ ದುಂಪು ತಾರೆ ಬಿಜ್ಜು ನಾನು ಬಲ್ಲೆ ಪಂಡ ಬಲ್ಲೆ ಅಮ್ಮ ಚಪ್ಪಲ್ ಸಮೇತ ಪಾಡ್ರ ಪೂರ ಕೊಡಿಡ್ಲ ಬಲ್ಲೆ ಆತುಂಟು ಪೋರೆ ಜಾಗಿಜ್ಜಿ ಮಾಡಿ ಅಂಕಲ್ ತೋಟಕ್ಕೆ ಬಂದಾಗ ಒಂಜಿ ತೆತ್ತಿತ್ತು ಮಲ್ಲ ಒಯ್ತದ ಎತ್ತಿ ಗೊತ್ತುಜಿ ನಿಕ್ಲೆಗೆ ರೆಗ್ಲ ಗೊತ್ತಿತ್ತು ಬಲ್ಲೆ ಅಂಕಲ್ ತೋಜಪಾವ ಒಯ್ತದ ಎತ್ತಿ ಬಲ್ಲೆ ಅವು ಪೆರ್ಮರಿದ ದಿಪ್ಪು ಅದು ಬಲ್ಲೆ ಉಂಟುಗಳು ಅರ್ಧ ಗೋಣಿ ಉಂಟು ಮಲ್ಲ ತಾರೈ ನಾನೆಲ್ಲ ಒಂಜಿ ಸುತ್ತುಂಟು ಹೊರೆ ಪೈ ಪೈ ಜಿಂಜಿನ್ ಗೋನಿ ಪತ್ತೊಂಡ ಅಪ್ಪಜಿ ಅಮ್ಮ ಅಲ್ಲಿ ಒಂದೊಂಜಿ ಗುವೆಲಿ ಪೊಟ್ಟು ಗುವೆಲಿ ಅಲ್ಪ ಅಲ್ಪ ತೋಡು ಉಂಟು ಹಂಚ್ಪೋ ಚಂಡಿ ಮಲ್ತೋಳು ಒಂದು ಬರೀತಿಲ್ಲದ ತೋಟ ಒಂದು ಮಾತ್ರ ಹೆಂಕಲ್ನ ಅಲ್ಲೊಂಜಿ ತಾರ ಉಂಡು ಐಕಿತ್ತೆ ಸರ್ಕಸ್ ಮಲ್ಪುನಲ್ ದೆಪ್ಪು ಕತ್ತಿಡು ಎಕ್ಕುಂಡು ದೆಪ್ಪು ನಾನೇ ಒಂಜಿ ಒಂಜಿ ಕೊಟ್ಟಿ ಕತ್ತಿಡು ಒಂಜಿ ಕುಟ್ಟು ಅಂಚಲ್ಪರ ಇಜ್ಜಿ ಯಾವಾಗಿರಿ लाइजा देखो डबो मंजिगोनी फुल्लान देर पारे तीरुची अंजे होय्तों पोपुन
ಪೈ ಒಂದು ಬರೀತಿಲ್ಲದ ತೋಟ ಮಕ್ಕಳ ನೆಂಚಂಡು ಕ್ಲೀನ್ ಉಂಟು ಎಂಕಲ್ನ ತೋಟ ಬಲ್ಲೆ ಕಟ್ಟದುಂಟು ತಾರೈ ಪೆಜ್ಜಿದಾಂಡಂತೆ ತಾರೈ ಪೆಜ್ಜಿದಾಂಡ್ ಅಲ್ಲಿ ತಗೊಂಡಿಟ್ಟು ತಾರೈ ಪೆಜ್ಜಿದಾಂಡು ఆయన ಬಜ್ಜೆ ಪೆಜ್ಜಿದಾತು ಚಿನ್ನನಲ್ಲ ಅಲ್ಲೇ ಗೋಣಿ ಬತ್ತಂತ ತಿರ್ಗೊಂದಿಲ್ಲಿ ಎಂಕಲ್ನ ಬೇಗ ಬೇಗ ಉಂಟು ನಮ್ಮ ತೆತ್ತಿ ನಾಡ್ಗ ತೆತ್ತಿ ತೋರೆ ಮಲ್ಪಂಡು ನೆನಪಿಜ್ಜಿ ಪಡಿ ಆತಂಡ ಇಡಿಜ್ಜ ನಾವು ತೆತ್ತಿ ಪೂರ ಪೋತುಂಡಿ ಮಾಡಿ ಹಿಡಿತ್ತು ಮಲಲ್ಲ ಅಲ್ಲೆಲ್ಲ ಒಂಚೂರು ಪೂರ ಚೂರು ಚೂರು ಆತು ಮಲ್ಲ ಮಲ್ಲ ಇತ್ತು ತೆತ್ತಿಲು ಈ ಬಲ್ಲೆ ಹಿಡ್ದು ಅದಿತ್ತುಂಡೆಲ್ಲ ಗೊತ್ತಾವಂತ ಪೈ ನಮ್ಮ ತುದೆಟ್ಟು ಮೀನು ತೂಕ ಮೀನುಂಡು ಎತ್ತಲ ನೀರು ಕಲಂಕ ಮಲ್ತಂಪು ಎಲ್ಲ ಇದನ್ನ ಮೀನು ತೋಜುಂಟು ಅಲ್ಲೆಲ್ಲ ಇಲ್ಲೆಲ್ಲ ಮೀನು ಮತ್ತೆ ಎಂತ ನೀರು ಕಮ್ಮಿ ಉಂಟು ಇದರಿಂದ ಫುಲ್ ಉಂಟು ಅಲ್ಲೆಲ್ಲ ಮೀನು ಮೀನು ಮಸ್ತ್ ಉಂಟು ಅಪ್ಪಾಗ ಪೂರ ಪತ್ತು ಅಂತ ಎಂಕುಲು ಕಿನ್ನೆಪ್ಪನಾಗ ಜಂಜಿ ಪೂರ ಪತ್ತರ ಇರ್ಪೇರು ರಾತ್ರಿ ಅಣ್ಣನ ಕುಲ್ ಪೂರ ಅಪ್ಪಾಗ ಇತ್ತೀಜ ಮರಿಯಲ್ಲಾಡು ಮಾತ್ರ ಮರಿಯಲ್ಲಾಡಕ್ತು ನೀರು ಇಪ್ಪನ್ನ ಪಗತ ಇಪ್ಪನಾನ ಹಾರೈಕೊಂಡ ಈ ಮರಳೆಲ್ಲ ಯಾನ್ ಮರಳೆಲ್ಲ ಗೊತ್ತಾಗ್ತದೆ ಮಾರ ಪೂರ ಎಣ್ಣೆ ತೆರ್ಪಿ ತೆರ್ಪಿ ಮಂಡ್ಯ ತುಂಬ ಆ ನಾಯಿ ಪೂರ ಬತ್ತಿಂದ ನಾಯಿಗೆ ಗುಡಿಸಿದ್ರು ಅಮ್ಮ ಯಾನಿಲ್ಲ ಬಾಲಪ್ಪ ಅವತ್ತೊಂದು ಹೆಂಗೆ ಕಾಪುದು ಬಾಲಪ್ಪ ಏ ಕಣ್ಣದಿ ಅಲ್ಲಿ ಪೆತ್ತಾಗಿದ್ದು ಮಾಲು ಬಜ್ಜಿ ಬತ್ತೊಂಡಲು ಇದೆಡ್ನೆ ಉಂಟು ಮುಂಜಿ ತೋಟದ ಉಂಟು ಮುಲ್ತ ಬೈಲ್ದ ಒಂದೇ ಬೋರ್ವೆಲ್ಲ ಬೋರ್ವೆಲ್ ಮುಳ್ಳೊಂಜಿ ಬೋರ್ವೆಲ್ ತೋರ್ದಿರು ಬರೀತಿಲ್ಲದ ಇತ್ತ ನೀರುಂಡು ಗುಂಡಿಂಡು ಬೇರೆ ಪೋಡಿದಲ್ಲ ಏನು ಅಡ್ಡದಿಂದ ಪಕ್ಕ ಕಾರು ಅವತ್ತು ಕಾರ್ದಿ ಎರಡು ಮುಚ್ಚಿದ್ದೀರ ಮುಚ್ಚಿದಾರ ಅಂದಿತ್ತೆ ನೀರು ಉಂತಿದ್ದೀನೋ ಅಲ್ಲ ಆಯ್ತೆ ಮಣ್ಣಿಡೆ ಆಯ್ತು ನೆಟ್ಟೆ ಮಣ್ಣಿಡೆ ಫುಲ್ಲು ನೀರು ಬೂರ್ದು ಎಲ್ಲ ಹೋತಿಲ್ಲ لا فيتش
ಬೊಂಡ ಹಪ್ಪಿ ಅವೇ ಕಾಯಿ ಬೊಂಡ ಹತ್ತು ಇರೋಲ್ದ ఇంకల్లా పెద్ద అని చెప్పు తరగతి సగం ಅಲೆಯರು ಇಲ್ಲದ ಒಂಜಲ್ಲುಂಡು ಒಂಜಿ ಅಂಚಿಡುಂಟು ಇಲ್ಲ ಹೊತ್ತುಂಟು ಅಲ್ಲ ಒಂದೆಂಕಲ್ಲ ಇಲ್ಲ ಅಲ್ಲ ಕಂಚಿ ಒಂಜಿ ಇಪ್ಪುನು ತುಲೆ ಆತ ತಾರ ಪೆಜ್ಜಿಯ ಅಂಕಲ್ ಇತ್ತೆ ಪೆತ್ತ ಕಂಡ್ರೆ ಪೋಂದುಲ್ಲ ಒತ್ತಿ ಪೋತೋಲ್ ಪೆತ್ತನ್ ಬುಡೊಂದು ವರ್ರೆಗ್ ಅಂಕಲ್ ಎದುರುಡು ಪೋಪುನು ಮುಂದೆ ಅಂಕಲ್ನ ಕಂಡ ಒಂಜೆಪ್ಪುನು ಬೊಕ್ಕ ಪೂರ ತೋಟ ಅವು ಹಂಚಿದ ಕೋರ್ದ ಫಾರ್ಮ್ ಬರಿತಿಲ್ಲ ದಕ್ಕಲ್ പെത്ത വത്തുണ്ട് ಅಲೆ ಅಲ್ಲಿ ಬೊಕ್ಕೊಡ್ತಿ ನಾನು ನೋಡ್ತಿ ಅಲೆ ಕಡಿತೀವಿ ಅಲ್ಲ ಎಂಕಲ್ ಇಡಿ ಅಲ್ಪನಾಗ ಒಂಜಿ ತರ ಏನು ಆಡ ಒಂದು ಬತ್ತೋಳು ಅಂದಪ್ಪ ಕನಪುನಾಲ್ ಮತ್ತೆ ಬೆತ್ತನ ಮೀಪವನು ಅಂಕಲ್ ಬೈಯಡ್ ಮೀಪವನು ಕನ್ನಡ ಬೈಯಡ್ ಮೀಪವನು ದಿಕ್ಕಿದೆ ಈತ್ ನೀರು ವೇಸ್ಟ್ ಮಾಡ್ತಾಡೆ ಎಂಚ ಅಲ್ಲಿ ಪೆತ್ತ ದಿಕ್ಕುನಾಲ್ ಅಲ್ಲೇ ಇಲ್ಲಡಿಪ್ಪುನು ಹೈನುಗಾರಿಕೆ ಅಲ್ಲ ಪೆತ್ತ ಸಾಕಾಣಿಕೆ ಒಂದು ಮಾತ್ರ ಜೋರುಂಡೆ ಅಂಕಲ್ನ ಪೆತ್ತ ದೊಂಕುಂಡು ಸಮ ಅಮ್ಮನೆ ಕೈ ಬೇರೆ ಹಾಕದು ಪೇರು ಬರಿಯದೆ ಹೋತು ಸಮ ಮಾತಿರೋಡ ಮಾತಿರ ಅಂಕಲ್ ಹೋಯ್ತು ಆ ಕಾರು ಕಟ್ಟದು ಪೇರು ಬರಿಪುನು ಜಾತು ಜೋರುಂಡು ಪೆತ್ತ ಮಂಡೆ ಸಮ ಹೊಡ್ದೈಟು ಮಂಡೆ ಹಿಡಿಯತ್ತುಂಟು दादा बुधर ने था गौरी गौरिया दासी पुरीचा अंकल वेराइटी था यहाँ पेन दमंत है मुक इड्डे चैनल बाकी एन फोन नोट बोला दाला बोल नमला दादा पर गिफ्ट करिए चुप कुलेंद्र रेड्डी अरुकुल ಅಲ್ಲೊಂದು ಎಂಕಲ್ನ ಭೂಮಿ ಭೂಮಿ
ಬಲ್ತಲು ಹಾಂ ನಿಕ್ಲೆಗೆ ಎಂಕಲ್ನ ವೀಡಿಯೋ ಇಷ್ಟ ಆದಿತ್ತಂಡ ಶೇರ್ ಮಲ್ಪ್ಲಿ ಲೈಕ್ ಮಲ್ಪ್ಲಿ ಕಮೆಂಟ್ ಮಲ್ಪ್ಲಿ ಸಬ್ಸ್ಕ್ರೈಬ್ ಮಲ್ಪ್ಲಿ ಬಾಯ್.